ಪಾರ್ಟ್ 2 ಬ್ಲಾಗ್ ಹಾರ್ಟ್ಲಿ ವೆಲ್ಕಮ್. ಪಾರ್ಟ್ 2 ಬ್ಲಾಗ್ ಕಾತೋದಿತ್ನಾಗ್ಲೆ ಪೂರ ಥ್ಯಾಂಕ್ ಯು ಸೋ ಮಚ್. ಇತ್ತೆ ಪಾರ್ಟ್ 2 ಬ್ಲಾಗ್ ಅಪ್ಲೋಡ್ ಮಲ್ಪೇಲಿ. ಓಕೆ ಇತ್ತೆ ಕೋರಿದ ಪೂರ ಏತು ಕೋರಿದ ಕಚ್ಪು ರೆಡಿ ಲ್ಯಾಂಡ್ ಪೂರ ಕ್ಲಿಪ್ಪಿಂಗ್ಸ್ ಮಲ್ದಿಜ್ಜಿ ಆ್ಯಡ್ ಮಲ್ದಿಸ್ ಪಂಡ ಕ್ಲಿಪ್ಪಿಂಗ್ಸ್ ಕ್ಯಾಪ್ಚರ್ ಮಲ್ದಿಜ್ಜಿ ಗೊತ್ತಲ್ಲಿ ಸಲ್ ಕಚ್ಪು ಮಲ್ದ ಎಂತ ಒಪ್ಪವೆ. ಓಕೆ ವಿಡಿಯೋ ಕಂಟಿನ್ಯೂ ಮಾಡ್ಕೊಂಡು ತೂಲೆ ಕೋರಿದ ಕಜಿಪು ಕೋರಿ ರೊಟ್ಟಿ ಉಂಡು. ನೆಕ್ಸ್ಟ್ ಓಲು ಕಬಾಬ್ಗೆ ಮುರೆತು ದೀತ ಲೈಕ್ ಅಕಲ್ ಔಟ್ ಸೈಡ್ ಪೋತೀರ ಅಕಲ್ ಬತ್ತಲೆ ಬೊಕ್ಕ ಕಬಾಬಲ್ ಕಾಯಿ ಪೋಡು ಅಡ್ಲೆ ಒಂಜಿ ಏನೋ ಒಂಜಿ ಗಾಡಿ ಒಂದು ಕಲ್ದು ದಾದವು ದಾಳ ಹಾಕಿ ಬಾಡ ಮೋಲು ಗೊಪ್ಪೋದು ಇಟ್ಟು ಆಮೇಲೆ ಸರಿ ಮಲ್ತೋಲ್ಲ ನಮ್ಮ ಬ್ರಾಂಚಿ ಮೇಡಮ್ ತುಲೆ ಏನೆಲ್ಲ ಬಾಯಿಗಾಡೊಂದುಲ್ಲೇರು ಎಲ್ಲ ಹೊಸತ್ತೆ ಐಫೋನ್ ಗೈಸ್ ಹೊಸ ಐಫೋನ್ ಎಂಚೊಂಡು ಹೊಸತ್ ಐಫೋನ್ಗೆ ತೊಂದೆ ಶೋಕಲ್ಲ ಸಾರಿ ಗೈಸ್ ಎಲ್ಲ ತೊಂದೆಲ್ಲ ಬಟ್ ಪೋಪುಲ ಈಗ ತುಂಬ ಅವನೆಲ್ಲ ಮಲ್ತೊಲ್ವೆ ಪಂಡ ಕೊರುವಲ್ಲು ಸೊ ಅದು ದಾದ ಮಲ್ಪೆ ತೂಡ ರಿಟರ್ನ್ ಎಲ್ಲ ಬ್ಯಾಂಗ್ಳೂರು ಪೋನಕ ಕೊರ್ಪೆ ಪಂಡಿ ತೂಕ ಇಲ್ಲ ಅದು ಕೊರ್ಪೆನ ಹೆಚ್ಚ ಬಂದು ಐಫೋನ್ ಬೊಕ್ಕ ಎಲ್ಲ ವಿಡಿಯೋ ಲೆಟ್ ಮಲ್ಪುಗ ಬಂದು ಇನ್ಸ್ಟಾ 360 ಎತ್ತು ಕೊಡ್ತೆ ಅವು ಕೋಡ್ ಹಿಡ್ದಿತ್ತೆ ಇತ್ತೆ ಉನೆಲ್ಗೆ ಎತ್ತಲ್ಲ ಬೊಕ್ಕ ಎಲ್ಲ ಬ್ಲಾಗ್ ಲೆಟ್ಟೆ ಹಾಕೊಂಡು ಸ್ವಲ್ಪ ಎಲ್ಲ ಐಫೋನ್ ಎಲ್ಲ ಇತ್ತಲ್ಲ ನೆಕ್ಸ್ಟ್ ಎಲ್ಲ ಓಕೆ ಮತ್ತೆ ತೋಲೆ ಪಪ್ಪ ಬತ್ತಿ ಕೂಡ್ಲೆ ಏರ್ದು ಕುಲಿನಿ ಕಬಾಬ್ ಗಾಡಿದು ಒಂದು ಲೇರ ಎಣ್ಣೆ ಕೊದಿಯೊಂದುಂಡು ಕಾಜು ಕಲರ್ ಕುಲ್ಲಿ ಕೂಡಲ ಬನ್ನಿ ಹೋಗ್ತಾರೆ ಆಯ್ತಾ ನಾನು ಪಾತ್ರ ಕುಲ್ಲಿ ಫ್ರಾನ್ಸ್ ಕಬಾಬ್ ಕಬಾಬ್ ಆಫ್ಟರ್ ಲಾಂಗ್ ಟೈಮ್ ಈಗ ಕಬಾಬ್ ಮಲ್ಪು ಈಗ ಕಬಾಬ್ ಮಲ್ಪಲಿ ಕಮ್ಮಿ ರೆಕಾರ್ಡ್ ಕುಲ್ಲುದಿರಲ್ಲ ಏನ ಮಲ್ತುದರ ಉದ್ದ ದೀತಿರ್ರು ಓ ಅವನು ಬಿರ ಹೋಗ್ಬಿಡು ಉದೇನಾ ಮುಸಲ ಅವಸ್ಥೆಯಿಂದ ಕೇಕ್ ಮಲ್ಪಲ್ಗೆ ಮಾರೆ ಅಂತ ಪೂರ ಉಡೆ ಪಪ್ಪ ಗೆಪ್ಪಿರಿ ಅಲ್ಲೋ ಹಾಕಲ್ಲೋ ಏಲೋಗೆ ಏಲೋ ಸ್ವಲ್ಪ ರೊಟ್ಟು ಹೊಲಿತು ತುಲಾ ತುಲೆ ಸೇಲೆ ಮಾಮೂಲನ ಮರ್ಮಲ್ಲಲ್ಲ ಮಾಮೂಲ ಮರ್ಮಲ್ಲ ಸೇಲೆ ರೊಟ್ಟು ಜಲ ಗೊಬ್ಬೊಂದುಲ್ಲೇರೆ ಅಂಡು ದಾಲ ಫಲ ಅಣ್ಣೆಲ್ಲ ವ್ಲೋಗುಡು ಅಣ್ಣು ಇವೆ ಎಲ್ಲ ಕಂಡಲೇರದು ಕಡೆ ಗಾಯ್ಸ್ ಅಜಯ್ ಇದ್ದೀರಿ ಪಾಲಂತ ಪಾಲಂದುಲ್ಲೆ ಹಾಯ್ ಮೊಬೈಲ್ ಹತ್ತದುಲ್ಲೆ ಚಿಕ್ಕಿಲ್ಲ ಮೂಲೆ ಬಾಲೆ ಹತ್ತನ್ ಕಾತು ಬಾಲೆ ನಿದ್ರೆ ಮೊಗಲ್ ಅಕ್ಕಡನ್ ಕಾಪೋಲ ಅಗಲ್ ಅಕ್ಕು ಸೇರ್ರಾಡು ಜನ ಪಿರಿಯಡ್ ಒಂದುಲ್ಲೆ ಅಣ್ಣು ಹಾಯ್ ಪನ್ಗೆ ಹಾಯ್ ಪಲ್ಲು ಅಲ್ಲೋ ಹೊರ ಹಾಯ್ ಪನ್ಗೆ ಅಲ್ಲೋ ಹಾಯ್ ಗೈಸ್ ಪಲ್ ಎಲ್ಲ ಮೆಗ್ದಿನ ಚಾನಲ್ ಸಬ್ಸ್ಕ್ರೈಬ್ ಆಲೆ ಪಲ್ मेरा मेक दी पल पल चल पल हाय पल दे हाय गाइस पल तूला मकुल पूरा ಎಲ್ಲ ಜಕಲ ಮದ್ನೆಗೆ ಆಲೆ ವಿಡಿಯೋಗ್ರಾಫರ್ ಬಟ್ ಅಕಲ್ ತೂಲೆ ಇಂಚ ರಿಯಾಕ್ಟ್ ಮಾಡ್ತಲೆ ಇಂಚ ಯಾಲೆ ಅಕ್ಲೆ ವಿಡಿಯೋ ಮಲ್ಪುಲು ಮಾಮ ಜೈದರ್ ಬಲ ಒಂದುಲ್ಲೆ ಬಾಬುಸ ಮಾಮ ಜೈದ ಜೇರ್ಪಲ ಅಲ ಎಲ್ಲ ಅಲ್ಲೇ ಎಲ್ಲ ಒಂಜಿ ಸವಾರಿ ಪೊಪ್ಪಿ ನಾನು ಮುಲ್ ಬಾಳೆ ಆತನ ಕಾತೊಂದುಲ್ಲ ಅಲ್ಲಿ ಜೋದೇರ್ ಪಲ್ ಮಾಮ ಜೈದೇರ್ ಪಲ್ ಜೈದೇರ್ ಎಲ್ಲ ಪಾಲ್ ಶಿಲಾಕಿದ್ದು ಫುಲ್ ಪಾಲ್ ಜೆಟ್ಟಿತ್ತಲ್ ಪಾಪ ಮೆಗ್ದಿ ಜೆಟ್ಟಿತ್ತು ಅಣ್ಣು ಹಾಯ್ ಪಲ್ ಅಲೆಗ ತೂಲಗಲ್ಲ ಬುಲ್ ಪೋಲ ಅಲೆ ಓಕೆ ಪಾಪ ಪಿದೆ ಜೆತ್ತೇರ್ ಹಾಲ್ಡ್
ಎಲ್ಲ ಕಲ್ಲಲ್ಲಿ ಕುಲ್ಲುದೇರೆ ಟಿವಿ ಫಿಲ್ಮ್ ಅವನುಂಡು ಆಯ್ ಪುಂಡಿ ಬೇಕು ಅವನಲ್ಲೇ ಗಾಯ್ಸ್ ಎಲ್ಲ ಐಫೋನ್ ಚಾರ್ಜ್ ಐಫೋನ್ ಗೆತ್ತೆ ಐಫೋನ್ ಅವನುಂಡು ಒಂದಿತ್ತೆ ಆಂಡ್ರಾಯ್ಡ್ ಫೋನ್ ಚಾರ್ಜ್ ಇತ್ತೆ ಎಲ್ಲ ಆಂಡ್ರಾಯ್ಡ್ ಫೋನ್ ಉಂಡು ಈಗ ಅಂಚಪಲ್ಲಿ ಎಲ್ಲ ಹಳ್ಳಿದಲ್ಲ ಒಂದತ್ತೆ ಬಾರಿ ಎಟ್ಟೆ ಜನ ಆಯ್ ಮಸ್ತ್ ಇಟ್ಟೆ ವ್ಯಕ್ತಿಗೆ ಬೋಡಾದು ಎಲ್ಲ ಕಾಣಿಸಿ ಗುಂತೊಂದುಲ್ಲೋ ಸೇ అని చెప్పావునా ಎಲ್ಲ ವ್ಲಾಗ್ ಬಲ್ಪುರ್ದು ಕಂಟಿನ್ಯೂ ಆಪುಂಡು ಓಕೆ ಇಂಚಿನ ವ್ಲಾಗ್ ತೂಲೆ ಸ್ಕಿಪ್ ಮಲ್ಪೊಡ್ಚಿ ಫ್ರಾನ್ಸ್ ಬುಲ್ಪುನ ಕಮ್ಮಿ ಅಂತ ನಿಗ್ದಿ ಅಲ್ಪ ಜೆತ್ತಿ ಕೂಡ ಜೆಪ್ಪಾಯಿ ಕೂಡ ಸರಿ ಆಪುನ ನಿನ್ನೆತಲೆ ಜೆತ್ತಲು ಡ್ರೆಸ್ ಪೂರ ಮುಲಂಜಾಯನೆಲ್ಲ ಪಾಡ್ರ ಡ್ರೆಸ್ ಕೊಡಿಸ ವಾಶ್ ಮಾಡ್ತಿತ್ತು ಅವನುಂಗುಳು ಯಾ ಲಕ್ಕ ಬೇಕು ಸ್ವಲ್ಪ ತಿಂಡಿ ಮಲ್ಪರ ಒಂಜಿ ಬಿನ್ನೆರ್ಲಕ್ಕೇರು ಕೂಡ ಒಂಜಿ ಬಿನ್ನೆರ್ಲಕ್ಕ ಚೇರು ನಿದ್ರೆ ಅದೈತೆ ಮೀದು ಪೋಡು ಇದೇನ ಕಪ್ಪೆ ಲಕ್ಕದಂಡು ಪಿಟ್ಟೆ ಲಕ್ಕದಿತ್ತು ಚೆತ್ತು ನಾನು ಕೂಡ ಅಲ್ಲ ಮೇಲ್ಡು ತೆರೀಲಿ ಬಿದಾಡಿಯರು ಚಿಕ್ಕೆ ಎಲ್ಲ ಬಾಬುಸು ಬುಲ್ಪು ಇಂದ ಬಾಬುಸು ಬುಲ್ಪು ನೋನು ಬಿನ್ನೇರ ಫೋನ್ ಆಗನ ಬಲ ಬೊಬ್ಬೆ ಚಿಕ್ಕಿ ವಾದ್ಯ ಅವನುಂಡು ನಮಕ್ ಬೋರುಂದೆ ಮಾಳಗ್ ಆಲ್ತಲೆ ಊರು ಮುರ್ಕುಲ್ಲ ಲಗೇಜಿಲ ಮಾಡಲು ಪಾಪ ಆಲು ಊರು ಮುರ್ಕುಲ್ಲ ಎಂತುಲೆ ಮೂಜಿ ಅಡ್ಡೆ ಹೆಲ್ಮೆಟ್ ಕೈಟ್ ಒಂಜಿ ಎಲ್ಲ ಪೋಯ್ನ ಟಾಟಾ ಮಾಡಿ ಮಾಮಗ್ ಬಾಯ್ ಬಾಯ್ ಬೇಜಾರಲ್ಲ ಈವಡೆ ಗೇಟ್ ಪಾಡೋಲ್ಲ ನಿಲ್ತಾಯಿಲ್ಲ ದಾದೆ ಪಾಪ ಒಂದು ನಿಲ್ಕೊಂತಲ್ಲ ಅದಕ್ಕೆ ಏನಂತ ಗೊತ್ತಾಪಜಿ ಅಲ್ದು ಮೂಕಲ್ ದಾದ ಬಾಯ್ പോയര് ഓക്കെ ഗായ്സ് പിന്നീട് പോയര് പണ്ട് പോയെ പണ്ടായാലും പണ്ട ഇനി ಮಂತ್ರಾಲಯ ಹೋಗ್ಬೋದು ಸೋಂಚ ಮಂತ್ರಾಲಯಕ್ಕೆ ಆಯಲ್ತೆ ಪೋಪೆ ಮೇಕ್ ದಿನ ಉಡುಪಿಗೆ ಬಿಡ್ದು ಅಲ್ಲೇ ಡ್ಯೂಟಿ ಪೋನುಂಡು 1 ಗಂಟೆಗೆ 1:30 ಡ್ಯೂಟಿ ಅಲ್ಲಿಗೆ ಸೋಂಚ ಅಲ್ಪ ಬಿಡ್ದು ಆಯ್ 5 ಗಂಟೆಗೆ ಬಸ್ ಉಂಡು ಮಂತ್ರಾಲಯಕ್ಕೆ ಸೊ ಪೋಪೆ ಎಲ್ಲ ಇನಿ ಪೋಂಡ ಎಲ್ಲ ಮಾರ್ನಿಂಗ್ ಎತ್ತುವೆ ಎಲ್ಲ ಬೈಯಾಗಿ ಬಿದ್ದಾರ್ದು ಎಲ್ಲಂಚಿ ಮಾರ್ನಿಂಗ್ ಎತ್ತುವೆ ಸೊ ಎಂಕಲ್ಗೆಲ್ಲ ಪೋಪುನ ಪ್ಲಾನ್ ಇತ್ತು ಗೊತ್ತಾನೆ ಮಂತ್ರಾಲಯ ಬಟ್ ಏನು ಅನ್ಪಣ್ಣ ಎಂಕಲ್ ಎಲ್ಲ ಚಿಕ್ಕವನ ಮಗನ ರಜೆ ಇಜ್ಜಿ ಎಲ್ಲ ವ್ಯಕ್ತಿಗೆ ರಜೆ ತಿಕ್ಕಿಜಿ ಒಕ್ಕ ಸಾರಿ ವ್ಯಕ್ತಿಗಳ ರಜೆ ತಿಕ್ಕಿಜಿ ಒಕ್ಕ ಮೇರೆಗ್ಲ ರಜೆ ಆಯ್ಜಿ ಒಕ್ಕ ಇಲ್ಲ ಮಲ್ಪುನು ಐವರಿ ಎಲ್ಲ ಪೋದ್ ಬರಡ್ ಬಂದು ಪಾಪ ಪೋಯೆ ಫ್ಯಾಮಿಲಿಗೆ ಪೋಪ್ಲೆಟ್ ಇತ್ತ ಜಾಸ್ತಿ ಇತ್ತು ಮಸ್ತ್ ಪೋಡ್ ಬಂದು ಒಕ್ಕ ದೇವೇರು ಎರೆನೆದಾಗ ಎತ್ತವಡದಾಗನೇ ಎತ್ತವಲ್ಲ ತಾ ಸೊ ಅಂಚ ಮಲ್ಲೆಜ್ಜಿ ಆಯಣ್ಣ ಪೋಯ್ ತಾಯಿ ಪೋಯ್ಲೇ ಖುಷಿ ಆಯ್ ಪೊಂಡೆಕಲ್ ಪೋಯ್ಲಕ ಅಂಚ ಎಲ್ಲ ಇನ್ಸ್ಟಾ 360 ಬರೋ ಪಾತೊಂದು ಪೋತೆ ವೀಡಿಯೋ ಮಲ್ಪೆ ಬಂದು ಎಲ್ಲ ಮಲ್ಪೆಲ್ಲ ಗೊತ್ತಿಜ್ಜಿ ಬೊಕ್ಕ ಬೊಕ್ಕ ಏನೇನಪ್ಪ ಯಾನು ಶನಿವಾರ ಇನಿ ಇಲ್ಲ ಪೋಡು ಪಾಲೆ ನಿತ್ತೆ ಬಟ್ ಏನಪ್ಪ ಇಲ್ಲ ಎಂಚಿ ಪೋಯತ್ತೆ ಇಲ್ಲ ಅಡಿಯರ್ಲೆ ಪೂಜಿ ಸೊ ಅಂಚ ಮಂಡೆ ಪೋಡು ಇಲ್ಲ ಪೋಡು ಬಂದಿಲ್ಲ ಸೋಮವಾರ ಅಂಚ ಸೋಮವಾರ ರೀಚ್ ಆಪೆ ಪೋಪ ಅಕ್ಕ ಮೇರೆ ನಾನು ಬುಡ್ದು 6 ರಿಟರ್ನ್ ಮಾಡ್ತೀರ ಅರೆಗೆ ಮಂಗಳವಾರ ಡ್ಯೂಟಿ ಉಂಡು ಸೊ ಅಂಚ ಗೈಸ್ಬುಕ ಅಣ್ಣ ಐಫೋನ್ ಈ ಸಲ ಉದಾಯಿ ಪಾಡೋಲ್ಲ ಪ್ಲ್ಯಾನ್ ಉಡ್ಲೆ ಪಂಡ ಕೊರ್ಪೆ ಬಂತೆ ತೂಡೆ ನಾ ವ್ಲೋಗ್ ಪೂರ ಮಲ್ಪೆ ತಾಯ್ಕು ಬಿಡೋದು ಆಯ್ದಲ್ಲ ವ್ಲೋಗ್ ಮಲ್ಪಜಿ ಜಸ್ಟ್ ಫೋಟೋಕ್ಕೂ ದಾಯಿಗೆ ಮೊಬೈಲ್ ಸಂಚ ಕೊರ್ಪೆ ಬಂತೆ ತೂಡು ಇನ್ಸ್ಟಾ 360 ಹಾಕೊಡ್ದು ಐಫೋನ್ ಯಾವ್ದು ತೋಡು ಸೊ ಅಂಚ ಓಕೆ ಗೈಸ್ ಉಂಗಿನ ವ್ಲಾಗ್ ಆದಿತ್ತು ಐ ಹೋಪ್ ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ಬಂದಿದ್ದೆ ನಾನು ಸೋಮವಾರ ವಿಡಿಯೋ ಪಾಡುವತ್ತಲೆ ಎಲ್ಲ ಇಲ್ಲ ಪೋಪ್ಯಾನ್ ಇಲ್ಲ ಪೋಯ್ನ ಇಲ್ಲ ಎಂಚಾದ್ರು ಬಂದು
వీడియో ఇప్పుడు పాడవే ఐ హోప్ నీకు ఈ వీడియో ఇష్టం ಬಂದಿದೆ ಇಷ್ಟ ಚಾನಲ್ ಕೊಂಡು ಸಬ್ಸ್ಕ್ರೈಬ್ ಆದ ವಿಡಿಯೋ ಕೊಂಚ ಲೈಕ್ ಮಾಡ್ಪೆ ಪಲ್ಲೊಂದು ಈ ವ್ಲಾಗ್ ಇಡಗೆ ಅನ್ಪೆ ಇನ್ನು ನೆಕ್ಸ್ಟ್ ವ್ಲಾಗ್ ಟೇಕ್ ಕೇರ್ ಬೈ ಆ್ಯಂಡ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.